डिजाइन ना चूज आवडू रेड कलर फुल फुल दिगोಡು ಅದು ಪ್ಲಾನ್ ಪಾರ್ದ ತೂಕದ ಸೊ ಗೈಸ್ ಫೈನಲಿ ಒಂಜಿಕಾಯಿ ತಂದಿದ್ದಾಂಡ್ ಒಂಜಿಕಾಯಿ ಆವೊಂದುಂಡು ಗೈಸ್ ಅಲೆಗ್ಲ ವಚ್ಚಿ ನಿಂಕ್ಲ ವಚ್ಚಿ ನಾನು ಒಂಜಿಕಾಯಿ ಬಾಕಿ ಉಂಡು ಗೈಸ್ ಸೆಕೆಂಡ್ ಹ್ಯಾಂಡ್ ದಾ ಒಂದುಂಡು ಬಾರಿ ಬಂಗಡು ಲೈಕ್ ಮನ್ ಪ್ಲೇ ಶೇರ್ ಮನ್ ಪ್ಲೇ subscribe and play that jor hi hello namaskara yanikla mokeda tulnaada ponu jeevita welcome to my channel jeevita ber vastulu talks so ini yana nishita ne rade pedra mode cute baby lalu idu budar panle jor panle budar ishita ishita and tirigutu lalu ancha mehndi diyara vaidini ni yanu kai kaali unditta ini darapna mehndi diyara ಬರ್ಪುಜಾ ಕಲ್ಪಲೆ ಅಕ್ಕ ಕಲ್ಪವಿರಿ ಅಚ್ಚ ಬತ್ತಿನಾತ್ರೆ ಗಂಟೆ ಆಜ ಅವ್ನು ಬತ್ತಡು ನಾನು ಏತು ಕೊಟ್ಟ ಅಪ್ಪನ ಪಂತೂಕ ನಮ್ಮ ಮೆಹಂದಿ ತನಗೆ ರಡ್ಡು ಕೈಕ್ಲ ದಿಯರುಂಡು ಸೋಮವಾರ ಮದುವೆ ಉಂಡು ಅಂಚ ಸೊ ಬರ್ತದೆ ನಿಶ್ಚಿತಲ್ಲ ಯಾವ ಬ್ಲಾಗ್ ಮಾಡ್ತಂದಿಲ್ಲ ಮೆಹಂದಿ ಆರ್ಟಿಸ್ಟ್ ಬತ್ತಿನಾತ್ರಿ ಅಂಚ ತೂಕ ಎಂಚ ದೀಪು ದಾತ ಬಂದ ಸೆಲೆಕ್ಟ್ ಆವ್ ಡಿಸೈನ್ ಮಕ್ಕಳ ರೇಟ್ ಅಂದ್ರೆ ಅಣ್ಣಿ ಬರ್ಪಲೆ ತೊಂದುವಾರ ಕುಡೊಂಜಿ ಬಾಲೆ ಬರ್ತದೆ ದಾಡಿ ಏನು ಕುದ ಬೂಯಿ ಶೈಲೋಕನ ಗುರ್ತಂದ ಶೈಲುನ ಕುಟುಂಬದ ಮಾತ ನೀ ಗುರ್ತಂಡ ಶೈಲು ಅಕ್ಕನ ಗುರ್ತಂಡ ಅಂತ ಶೈಲು ತುಲ ಗುರ್ತಂಡ ಸೊ ಗೈಸ್ ಡಿಸೈನ್ ಚೂಸ್ ಮಾಡ್ತಂದಿಲ್ಲ ಓವು ಒಂದು ಗೊತ್ತಿತ್ತು ಎಂತೋಜಂದಿಲ್ಲೇನಾ ಎಂತೋಜನ ಸೊ ಡಿಸೈನ್ ಚೂಸ್ ಆವಡು రెడ్ కలర్ ఫుల్ ఫుల్ దిగోడు ಅದು ಪ್ಲಾನ್ ಪಾರ್ದ ತೂಕದ ಶೈಲು ನನ್ನ ಬರೋಡು ಶೈಲು ಬರ್ತೀನಿ ತೂಕದ ಅದು ಮನೆ ಗೊತ್ತಿದ್ದೆ ಬೈದಿನ ರಾತ್ನಿಂದ ಬ್ಲಾಗ್ ಮಾಡ್ತಾರೆ ಮೊದಲು ಮೆಗ್ಗಿದ ಬರೋಡು ದೂರ ದೂರ ಅಂಚ ತೂಕ ಉಪಾದಾನ ಪೊಂದುಲೆ ಮೋಲ್ ಉಪಾದಾನ ಪೊಲ್ ಮಲ್ಲಿ ಕಟ್ಟುಪಾಡಿದ್ದಾನೆ ಉಳ್ಪಾಡಲ್ಲ ಡ್ಯಾನ್ಸ್ ಅನ್ಪು ರೀಲ್ಸ್ ಸಾಂಗ್ ಡ್ಯಾನ್ಸ್ ಅನ್ಪು ರೀಲ್ಸ್ ಸಾಂಗ್ ಇದು ಓ ರೀಲ್ಸ್ ರೀಲ್ ಡ್ಯಾನ್ಸ್ ಪದ್ಯ ನೋಡು ಗಿರಿಗೆ ಹೋಗಿ ಗೊತ್ತುಂಡು నీకు టింటి టింటి మన మ్యూజిక్ పాడతే ಆತೆ ಆತೆನಾ ಹಾಯ್ ಪನ್ ಒಂಜು ಹಾಯ್ ಪನ್ ಇರ್ ಪನ್ನೆ ಹಾಯ್ ಎಸ್ ಏನ ಬ್ಲಾಗ್ ತೂ ಪರೇರು ಇಜ್ಜತೆ ಏನ ಬ್ಲಾಗ್ ತೂ ಓಡ್ನಾನ ಲೈಕ್ ಮನ್ ಪ್ಲೇ ಪನ್ಲೆ पहले लाइक मन प्ले शेयर मन प्ले सब्सक्राइब मन प्ले जोर कर ले सब्सक्राइब मन प्ले दूर सब्सक्राइब यस फाइनली अयो देवा वर्ष बाले वो डिजाइन फाइनल आंड मस्तु पदरम पोल मोल नाते तुले फुल हेयर इतन हेयर रिमूव ಅಂತ ಆಂಡ್ ನಾನು ಬೊಕ್ಕ ಕುಲ್ಲು ಜತೆ ಮೆಹಂದಿ ಅಂಚ ಇತ್ತ ಬತ್ತಲ್ ಮೆಹಂದಿ ಆರ್ಟಿಸ್ಟ್ ನಾನು ಸ್ಟಾರ್ಟ್ ಆಗ್ಬಿಡು ಸೊ ಡಿಸೈನ್ ಚೂಸ್ ಮಾಡ್ತಾ ರೀಲ್ಸ್ ಮಾಡ್ತಾ ಅಂಚ ರಿಂಗ್ ಲೈಟ್ ಮಾಡಿ 2000 ರೂಪಾಯಿ ಇತ್ತ ಲಿಂಕ್
ಗೈಸ್ ಫೈನಲಿ ಒಂಜಿ ಕೈತಲ್ಲಿ ಇದಾಂಡ್ ಗಂಟೆ ಎಮ್ಮರೆ ಒಂದು ಬೈರುತ್ತೆ ಒಂಜಿ ಕೈತಲ್ಲಿ ಒಂದುಲ್ಲಲು ಮಸ್ತ್ ಇಷ್ಟ ಡಿಸೈನ್ಸ್ ನಿಕ್ಕಿಲೆಗೆ ಎಂಚ ಆಂಡ್ ಪನ್ಪಲ್ಲೆ ಬೊಕದಾದ ಪಂಡ ನಿಕ್ಲೆ ಬೇರೆ ಗಂಡ್ಲೆ ಮೆಹಂದಿ ದಿಯರ್ ಇತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪಲಿ ನನ್ನ ಇನ್ಸ್ಟಾಗ್ರಾಮ್ ದ ಚಾನಲ್ ಲಿಂಕ್ ಬೊಕ್ಕ ಅಲ್ಲ ಫೋನ್ ನಂಬರ್ ಡಿಸ್ಕ್ರಿಪ್ಷನ್ ಕೊಡ್ದಿಕ್ವೆ ಬ್ರೈಡಲ್ ಮೆಹಂದಿ ಆವಡ ದಾದ ನಿಕ್ಲೆ ಈವೆಂಟ್ ಇತ್ತನಲ್ಲ ಮೆಹಂದಿ ದಿಯರ್ ಎಲ್ಲ ಬೋರ್ಡ್ ಇತ್ತಂಡ ನಿಕ್ಲ ಆ ನಂಬರ್ ಕಾಲ್ ಮಂತು ಮೂಲ್ ಬರ್ಪಲ್ ಲೊಕೇಶನ್ ಮಾತ್ರ ಕಡಪಟ್ಟು ನಡಲಿಗೆ ಮಸ್ತ್ ಎಡ್ಡೆ ನೀಟ್ ಉಂಡು ಡಿಸೈನ್ಸ್ ತೋಲಿ ನಿಕ್ಲೆ ಎಂಚೊಂಡು ಪನ್ಪಲ್ಲೆ ಕುಡಂಜಿ ಕೈಗಳ ಸೇಮ್ ಟು ಡಿಸೈನ್ಸ್ ದೀಪ ಬ್ಯಾಕ್ ಅವಡು ಹುಗಿನ ಗೇಟ್ ಕೊಡ್ತಾ ಬಂದು ಗೊತ್ತುಜ್ಜಿ ಅಂಡೆ ಬರ್ಪೆ ಬಂದಿಲ್ಲ ತಂದು ಹೋದರೆ ಇಲ್ಲ ಟಯರ್ಡ್ ಫುಲ್ ಆಗ ಕಾಡು ಬಲಿ ಬದ್ದು ಅಂಚ ಒಂಜಿಕಾಯಿ ಅವನುಂಡು ಗೈಸ್ ಅಲ್ಲೆಗ್ಲ ಬಚ್ಚಿನಿ ಎಂಕ್ಲ ಬಚ್ಚಿ ನಾನು ಒಂಜಿಕಾಯಿ ಬಾಕಿ ಉಂಡು ಅವಳ ಏತಾತನ ಪಂಡ್ಲ ತೋಚ್ಪೇರ ಒಂದಿಜ್ಜಿ ಚೂರು ಅರ್ಧ ಆತನ ಅರ್ಧ ಬಾಕಿ ಉಂಡು ಬಚ್ಚಿದು ಪೋಂಡು ಅಂಗಾಯ ಆಯ್ತಿಜಿ ಪಕ್ಕ ಪಿರವ ಆಯ್ತಿಜಿ ಅಬ್ಬಾ ಎಂಕೆ ಮದ್ಮಲ್ಲಕ ಫೀಲ್ ಆವೊಂದುಂಡು ಒಂಜಿ ಕೋಡಿಡ್ ಎಸ್ತುಲೆ ಅಂಡೆ ಬರೊಂದುಲ್ಲೆಗೆ ಪಿದೆ ಬರ್ಸಲ ಬರೊಂದುಂಡು ಗಂಟೆ ಎದ್ದು ಗೊತ್ತುಂಡು ಏತಂಡೆ ಪತ್ತಾರ್ದ 10:32 ಗಂಟೆ ಪದ್ರಾಡ ಆಪುಣ ಡೌಟ್ ಹಾಗೆ ಒನಸ್ ಮತ ಮಂತೆಗೆ ರಾಹುಲ್ ಪಂಡೆ ಲೇಟ್ ಆಪುಂಡು ಬಂದಂದು ಆಫ್ಟರ್ ಲಾಂಗ್ ಟೈಮ್ ತುಲೆ ಸೆಕೆಂಡ್ ಹ್ಯಾಂಡ್ ದಾವೊಂದುಂಡು ಬಾರಿ ಬಂಗಡು ನೋಡ್ಬೇಕು ಸೊ ಗೈಸ್ ಫೈನಲಿ ನಾವು ಮೆಹಂದಿ ಕಂಪ್ಲೀಟ್ ಆಂಡ್ ರಟ್ ಕೈಗ್ಲ ದೀದಾಂಡ್ ಗಂಟೆ ಎತ್ಕೊಂಡ ಪದ್ರಾಡಾರ ಕರಿದುಂಡು ಮಲ್ಲೆಜ್ಜಿ ನಾನು ಇಲ್ಲಡೆ ಹೋಗ್ಬೋದು ಸೊ ನಿಶಿತ ಬೊಕ್ಕ ಅದನ್ನೆದ್ದಿ ವರ್ಷಿ ಅಂತ ಮಸ್ತ್ ಥ್ಯಾಂಕ್ಸ್ ಅಲ್ಲಿಗೆ ಸೊ ಅಕ್ಲ ಡಿಸ್ಕ್ರಿಪ್ಷನ್ಗೆ ಏನಾಗಲ ನಂಬರ್ ಬೇಕಾಗಲ ಪೇಜ್ ಕೊಡ್ತಿದ್ರು ಐನಿಕ್ಲಿಗೆ ಬೋರ್ಡ್ ಇದ್ರೆ ಅಕ್ಲಿ ಕಾಂಟ್ಯಾಕ್ಟ್ ಮಾಡ್ಲಿ ಮೆಹಂದಿಗೆ ಮದುವೆ ಮಾತ ಮೆಹಂದಿ ದೀಪದ ಅದು ಓಡಿಲ್ಲ ಇಲ್ಲಿ ಮ್ಯಾಂಗ್ಳೂರು ಒಲ್ಪಲ ಸರ್ವಿಸ್ ಉಂಟು ಸೊ ಡೂ ಕಾಂಟ್ಯಾಕ್ಟ್ ಹರ್ ಎಸ್ ಐ ನಾನು ಎಲ್ಲದ ಬ್ಲಾಗ್ ನಮ್ಮ ಈಗ ಲೇಟ್ ಆಗಿ ಎಲ್ಲಡೆ ಹೋಗ್ತೀನಿ ಬೈ